ಹಾಯ್ ಹಲೋ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ ಎಂಚುಲ್ಲರ್ ಮಾತಿಲ್ಲ ಯಾರಂತೂ ಮಸ್ತ್ ಹುಷಾರಲ್ಲ ದಿಕ್ಲೆ ಮಸ್ತ್ ಹುಷಾರಿಲ್ಲರ್ ಏನುವೆ ಗೈಸ್ ಇನ್ನು ಸಾಟರ್ಡೆ ಯಾನು ಸಾಟರ್ಡೆ ಬಲ್ಲ ಮಂದಿ ಟೆಂಪಲ್ ಪೋಪೆ ಎಪ್ಪಲ್ಲ ಹೆಚ್ಚಾದ ಮುರಣಿ ಆನಿಕೆ ತೋಚ್ಪದೈತೆ ಅವೇ ಟೆಂಪಲ್ ಮುರಣಿ ಸಾಟರ್ಡೆ ಪೋತಿನ ಅಂಚ ನಿಕ್ಲಿಗೆ ಅಲ್ಪ ಪೋದೆ ತಿಕ್ವೆ ಗೈಸ್ ಬಾಯ್ ಗೈಸ್ ಯಾನ್ ಪೋಂದುಲ್ಲತ್ತೆ ನಿಕ್ಲೆ ಕೊಂಚ ತೋಚ್ಪ ಹೋಲು ಉಂತುಲೆ ಅಂಡತೆ ಮಣ್ಣು ಕುಜೆ ತೊಂದೆ ಏರ್ ಗೊತ್ತುಜಿ ನಾಯಿ ತಪ್ಪಿದ್ರೆ ಗೊತ್ತುಜಿ ಏರ್ನಂದ್ಲ ಗೊತ್ತುಜಿ ಕಲ್ಲರ್ ಪೂರ ಹೋಗ್ತದೆ ಮಣ್ಣು ಕೊಜ್ಜೆ ಇದೆ ಮಣಿಪ್ಪುಜಿ ಮತ್ತು ಒಂದು ಕುಳ್ಳಿಂದಲ್ಲ ಒಂಚೂರು ಅಂಚಿಂಚು ಅಲ್ಕಾಡುಜೆ ಕುಲೋ ಒಂದೆ ಕ್ಯಾರೇಜಿ ಬರ್ಸ ಗೈಸ್ ಅಲ್ಲ ಜೆತ್ತಿಂತುಲು ಗೈಸ್ ಯಾನ್ ರೀಚ್ ಆಯ ಪೋಂದುಲ್ಲ ಕೈ ಮುಗಿಯೊಂದುಲ್ಲ ಗೈಸ್ ಯಾನ್ ಲಾಸ್ಟ್ ಟೈಮ್ ವೀಡಿಯೋ ಮಂತದ ಅದಕ್ಕೋಸ್ಕರ ಮನ್ಪುಜೀನಿ ಪೂರ ಮುಗಿದಾಂಡು ನಿಗ್ಲಿಗೆ ಒಂದು ವಿಷಯ ಗೊತ್ತದೆ ಒಂದು ಸುಷ್ಮಾ ಕಟ್ಟಿಸ್ತದೆ ಗೈಸ್ ಯಾನ್ ಬತ್ತೆ ಪಿದ್ದಂಡಿ ನಾನು ಸುಷ್ಮಾಕ್ಕ ಅಲ್ಲಿ ತೀರ್ಥ ಕುಂತಂದ್ರೆ ವೆಯ್ಟ್ ಮಾಡ್ತಂದಿಲ್ಲರು ಅಂಚೆ ಪೋಪೆ ಬಂದೆ ನಾನು ಪಿದ್ದಾಗಿ ಗೈಸ್ ಬಾಯ್ ಸೀತೆ ನಾನು ಆಫೀಸ್ ಇರ್ದು ಬರ್ತೀನ ಇತ್ತ ಬಳ್ಳ ಮಂದಿಲ್ಲ ಗಂಟೆ ಆಜ ಅಂತ ಕೆಲವೊಂದು ಐಟಮ್ ತೊಂದ್ರುಂಡು ಎಲ್ಲ ಪಾನಿಪುರಿ ಮನ್ಪರ ಉಂಡು ಅಂಚೆ ಕೆಲವೊಂದು ಐಟಮ್ ತೊಂದ್ರುಂಡು ಇಷ್ಟು ತೊಗೊಂಡೊಂದಿಲ್ಲ ಮತ್ತು ಬಟಾಣಿ 150 ಗ್ರಾಮ್ ಬಟಾಣಿ 150 ಹಾಂ ಗೈಸ್ ಮೂಲ್ತುಲೆ ನವಿಲು ಪೋಂದುಂಡು ಮುಟ್ಟಡೆ ಅಂಚಿ ಪೋಂಡು ಗೈಸ್ ಬಲ್ಲೆಗೆ ಮತ್ತೆ ನವಿಲೇನ ಎದುರು ಪೋಂದುಂಡು ತುಲೆ ಗೈಸ್ ಯಾನಿತ್ತು ಇಲ್ಲಾಗ ಪೋಂದುಲ್ಲ ಯಾನ್ ಅಂಗಡಿ ಪೂರ ಪೋಯಿನ ತೂಯರದ ದಾಯ ಪಂಡ ಎಂಕ್ಲೆಲ್ಲ ಪಾನಿಪುರಿ ಮನ್ಪೊಡೊಂದುಲ್ಲ ಅದಕ್ಕೆ ಐಟಮ್ ತೊಂದ್ರೆ ಪೋಯಿನಿ ಬೊಕ ಗೈಸ್ ಎಂಕ್ ನಿಲ್ಲಡು ಫ್ರೈಡ್ ರೈಸ್ ಮನ್ಪೆರಿಗೆ ಇನ್ನು ಬಯ್ಯ ನೈಟ್ಗೆ ಅಂಚ ಕೆಲವು ಐಟಮ್ ತೊಂದ್ರೆ ಪೋಯಿನ ಅಂಡ ಎಂಕ್ ಬೋರ್ಡೈನವೇ ತಿಕ್ಕಿಜ್ಜಿ ಪುದೀನ ಓಲ್ಲ ಇಜ್ಜಿ ಗೈಸ್ ಕೊತ್ತಂಬರಿ ಸೊಪ್ಪು ಮಾತ್ರ ಅಂಚ ಕೊತ್ತಂಬರಿ ಸೊಪ್ಪು ಕಾಯಿ ಮುಂಚೆ ಪೂರ ತಿಕ್ಕೊಂಡು ಗೊತ್ತಿಜ್ಜಿ ಎಂಚ ಮನ್ಪೆರಂದು ಫ್ರೈಡ್ ರೈಸ್ ಎಂಚಿನ ಗೊತ್ತುಂಡೆ ಬಿರಿಯಾನಿದ ಮಸಾಲ ಪಾರ್ದು ಫ್ರೈಡ್ ರೈಸ್ಗೆ ಎಂಚೊಂದು ಗೊತ್ತಿದ್ದೆ ಅಮ್ಮ ಪನ್ನೊಂದಿತ್ತೇರು ಅಂಚ ನಿಕ್ಲೆಗೆ ಯಾನು ಅಪ್ಪಗನ ತಿಕ್ಕುವೆ ಫ್ರೈಡ್ ರೈಸ್ ತಿನ್ನಾಗ ನಿಕ್ಲೆ ತಿಕ್ಕುವೆ ಸರಿ ಗೈಸ್ ಅಂತ ಇಲ್ಲಾಗ ಪೋಪುನು ಗಂಟೆ ಆಜಿ ಕಾಲಾಂಡು ಬಳ್ಳ ಮಂಜ ಅರ್ಧ ರೋಡ್ಲೆ ಸರಿ ಗೈಸ್ ಬಾಯ್ ಗೈಸ್ ಇತ್ತೆ ಗಂಟೆ ಏನು ಮಾಡು ಎಂಕ್ಲೆ ಒನಸ್ ಮನ್ಪುನ ಟೈಮು ಇನ್ನು ಎಂಕ್ಲೆ ಫ್ರೈಡ್ ರೈಸ್ ಅನ್ನ ಕಡೆ ಪಂಡೆ ಎಂಚೊಂದು ಗೊತ್ತುಜಿ ಯಾವ ಉಲಾಯಿಲ್ಲ ಪೋಲ್ತಿಜಿ ಎಂಚ ಹಾಕೊಂಡು ಗೊತ್ತುಜಿ ಒಳ್ಳೆ ತೂಕ ಬಿರಿಯಾನಿ ಮಸಾಲಾಗೆ ತೂಕ ಬೆಲೆ ಹಿಂದೆ ತೂಲೆ ಇದೇ ಚಿತ್ರಾನ್ನಲ್ಲ ಕಾತನು ಫ್ರೈಡ್ ರೈಸ್ಗೆ ಮಕ್ಕಳ ಮಲ್ಲೆಜಿ ಟೇಸ್ಟ್ ಎಡ್ಡೆ ಉಂಡು ಸ್ಮೆಲ್ ಬೊಕ್ಕ ಟೇಸ್ಟ್ ಮಲ್ಲೆಜಿ ತೆತ್ತಿ ತುಂಡು ಪೀಸ್ಲ ಎಲ್ಲಿ ಆತುಂಡು ಅಲ್ಲೇ ಮಕ್ಕ ಬಿರಿಯಾನಿದ ಇರೇ ಪೂರ ಪಾರ್ದೆ ಬರ್ಜರಿಡು ಟೇಸ್ಟ್ ಎಡ್ಡೆ ಉಂಡು ಮಲ್ಲೆಜಿ ಶೋಕ್ ಆತನು ತಿನ್ವೆ ತಿಂದು ದಿಕ್ವೆ ನಿಕ್ಲೆಗೆ ಕಮ್ಮಿದ ಫ್ರೈಡ್ ರೈಸ್ ಗ್ರೇವಿ ಮಸ್ತ್ ಕಮ್ಮಿ ಆತನು ಗೈಸ್ ಬೊಕ್ಕ ಸ್ಮೆಲ್ ಟೇಸ್ಟ್ ಮಲ್ಲೆಜಿ ಎಡ್ಡೆ ಎತ್ತಲು ಗೀ ಪೂರ ಪಾರ್ದು ಮಸ್ತ್ ಪರಿಮಳ ಶೋಕ್ ಆಗ್ತದೆ ತಿಂದ್ರೆ ಡ್ಯಾಂಡು ರೈಸ್ ತಲೆಕ ಸರಿ ಗೈಸ್ ಈ ವ್ಲಾಗ್ ನೀಡಕ್ಕೆ ಏನು ಮುಂತಂದಿಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್